ಹಲೋ ಗೈಸ್, ಎಂಚಲ್ಲ ಸೌಖ್ಯದೇನು ಲೋಕ ಇಲ್ಲಿ ಕೊರೋನಾದಂದು ಇಟ್ಟುಂಡು ಜಾಸ್ತಿ ಅವನುಂಡತ್ತಂದ್ರೆ ಕಡಿಮೆ ಒಂದಿಜ್ಜಿ ಇಂಚದಕ್ಕೆ ನನಗೆ ಯಾಂದಾಯ ಬೈದೆ ಬಂದಾಗ ಒಂಜಿ ಅನ್ಬಾಕ್ಸಿಂಗ್ ಮಲ್ಪುಗ ಬಂದ ಅಂದು ನನ್ನ ಫಸ್ಟ್ ವೀಡಿಯೋ ಸೊ ನರ್ವಸ್ ಆಗೋದು ಚೂರು ವೀಡಿಯೋ ಒಂದು ಎಲ್ಲಿಯ ಪ್ರಾಡಕ್ಟ್ ಸೌಂಡ್ಸ್ ಅದ ಸ್ಪೀಕರ್ Zebronic the 2 famous speaker నేను ಅನ್ಬಾಕ್ಸ್ ಮಲ್ಪೇರ ಬಿದ್ದಾರ್ದೆ ಫಸ್ಟ್ ವೀಡಿಯೋ ಎಂಚಾಪನ್ ಗೊತ್ತಿಜಿ ಐ ಹೋಪ್ ಯು ಲೈಕ್ ಗೈಸ್. ಒಂದು 2 ಚಾನಲ್ 2.0 multimedia speaker Zebronic the like USB ला aux ला नेटवर्क डे वर्क अपने USB बंड USB चार्जिंग USB चार्ज ಗೊತ್ತದು aux ಮೂಲಕ ಕೇನೋಲಿ ಅದಕ್ಕೆ ಒಂದು ಯಾನು ಫ್ಲಿಪ್ಕಾರ್ಟ್ ಹಿಡ್ದಿದ್ದವನಿ ಅದಕ್ಕೆ ಯಾನು 514 ಬಗೋರಿ ಅಂತ ಅನ್ಬಾಕ್ಸ್ ಬಕ ರಿವ್ಯೂ ಕೊರ್ಪೆ ಇದೊಂದು ಸಿನಿಮ್ಯಾಟಿಕ್ ಶಾಟ್ ಮಾಡಿದೆ 500 ತುಳಿ. ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ ಅಂಚನೆ ಅಲ್ಪ ಒಂಜಿ ತಿರ್ತುಪ್ಪುನ ಸಬ್ಸ್ಕ್ರೈಬ್ ದ ಕೈತಲುಪ್ಪುನ ಒಂಜಿ ಗಂಟೆ ಬಟನ್ ಉಂಡು ಐನು ಒತ್ತಲೆ. ಇಂದೆತ ಡೀಟೇಲ್ಸ್ ಪೂರ ಮೂಲುಂಡು ನೆಟ್ ತೂವಲಿ ನಿಕ್ಲೆಗ್ 5 ವ್ಯಾಟ್ RMS 2.5 ವ್ಯಾಟ್ ಇಂಟು 2 ಔಟ್ಪುಟ್ ಆಯ್ತಾ. ಬೊಕ್ಕ ಒಂದು ರೇಟ್ ಮೂಲ ತೋಲಿ ಒರಿಜಿನಲ್ ರೇಟ್ 790 ತುಕ ಅನ್ಬಾಕ್ಸ್ ಮಾಡ್ಬೇಕ. ಕೇಬಲ್ ಜಾಯಿಂಟ್ ಅದ ಬರ್ಪು ಮಾತ್ರ ತೊಟ್ಟೆಂದು ಸ್ಪೀಕರ್ ಬಾಕ್ಸ್ ಇರೋದಲ್ಲ ಬಾಕ್ಸ್ ಒಂಜಿ ಬಿಲ್ ಉಂಡಾಯ್ತಾ ಫ್ಲಿಪ್ಕಾರ್ಟದು ಬತ್ತಿನ ಅದೇ ಬಾಕ್ಸ್ ಸೈಡ್ ಈಗ ಒಂದು ಸ್ಪೀಕರ್ ನಿಕ್ಲೆ ಮೂಲ ತೂವಲಿ ನೆತ್ತ ಒಂದು ಮೋಸ್ಟ್ಲಿ ಸೌಂಡ್ ಕಾರ್ಡ್ ತೋಜು ನೆತ್ತ ನೆಟ್ ಸೌಂಡ್ ಒಂದು ವಾಲ್ಯೂಮ್ ಬಟನ್ ಒಂದು ಜಾಸ್ತಿ ಒಂದು ಲೋ ಮಾಡ್ಕೊಳ್ಳಿ ಇಟ್ಟೊಂದು ಆಪ್ಷನ್ ಒಂಜಿ ಬೈದಂಡು ಇನ್ನು ನೆತ್ತ USB ಪನ್ನದಕ್ಕೆ ಚಾರ್ಜ್ ಬೋರ್ಡ್ ಹಾಪುನದೆ ಚಾರ್ಜ್ ಮನ್ ಬೇರೆ ಹಾಪುಜಿ ಪವರ್ ಬೋರ್ಡ್ ಹಾಪುನು ಪವರ್ ಕೇಬಲ್ ಒಂದು ಬೊಕ್ಕ ಒಂದು ಆಕ್ಸ್ ಕೇಬಲ್ నేను ಮೊಬೈಲ್ ತಿಕ್ಕಾವಲಿ ಬೊಕ್ಕ ನಿಕ್ಲಿನ ಲ್ಯಾಪ್ ಇತ್ತನೆ ಲ್ಯಾಪಿಗೆ ತಿಕ್ಕಾವಲಿ ಡಿಸೈನ್ ಪೂರ ಉಂಟು ಬ್ಯಾಕ್ ನೆತ್ತ ಶೋಕ್ ಉಂಟು ಯಾರೆ ಅಂಚನೆ ನಿಕ್ಲಿಗೆ ಬಾರ್ ಕೋಡ್ ಪೂರ ತೂವಲಿ ನೆಟ್ ಮೈನದೊಂದೊಂಜಿ ಬೆಸ್ಟ್ ಒಂಜಿ ಪಂಡದ ಪಂಡ ವಾಲ್ಯೂಮ್ದ ನಮಗೆ ಎಸ್ಟಿಮೇಟ್ ತಿಕ್ಕೊಂಡೈತು ಬೊಕ್ಕ ರಿಚಾರ್ಜೇಬಲ್ ಪೂರ ಉಂಡತೆ ಅವು ಉರಿಯೂಜಿ ಜಾಸ್ತಿ ಟೈಮ್ ಒಂದು ತೂವೋಡು ಎಂಚ ಬರ್ಪುಂಡು ಒಂದು ರಿಚಾರ್ಜೇಬಲ್ ದಾದ ಬ್ಯಾಟ್ರಿ ದಾದ ಇಜ್ಜತೆ ಡೈರೆಕ್ಟ್ ಕೊರ್ಪುನಿ ಲ್ಯಾಪ್ ಇಡತಂಡ ಈಜಿನ ಪವರ್ ಬ್ಯಾಂಕ್ ಇತ್ತನ ಪವರ್ ಬ್ಯಾಂಕ್ ಇಲ್ಲ ಆಪುನು ಸೊ ಅವೊಂಜಿ ಬೆಸ್ಟ್ ಥಿಂಗ್ ನೆತ್ತ. ಸೊ ನನ್ನ ಇತ್ತ ನೆತ್ತ ವಾಲ್ಯೂಮ್ ತೂವೋಡು
ಟೆಸ್ಟ್ ಬಲೆ ಗೈಸ್ ನಮ್ಮ ಟೆಸ್ಟ್ ಮಲ್ಪುವ ನಿಖಿಲ್ನ ಸ್ಪೀಕರ್ ಮೇಲೆ ಎದುರೆದಿತ್ತೆ ನಿಖಿಲ್ನ ಎದುರುಡೆದಿತ್ತೆ ಗೈಸ್ ಮುಲ್ಪುವಲ್ಲಿ You don't even know me like that. Are you pressed for time? Put you on my mind. Come a little closer like throwing drinks back. Smiling while you're coming, 'cause I'm nervous. It's you. Wow, what a fantastic voice. So must undu. Best choice. Now the line's been going from don't care, you're crazy is perfect, shaky and I'm slow, 'cause I'm nervous. It's you. I'm nervous that sound enchethulu comment box ಅಲ್ಲಿ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವೀಡಿಯೋ ಬೋಡದು ಆ ಬೆಲ್ ಐಕಾನ್ ಒತ್ತಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ನಿಖಿಲ್ನ ಸಪೋರ್ಟ್ ಇಂಕ್ ಮಸ್ತ್ ಬೋಡ ಐ ಹೋಪ್ ಎಂಜಾಯ್ಡ್ ಇಟ್ ಥ್ಯಾಂಕ್ ಯು